ಹಾಯ್ ಫ್ರೆಂಡ್ಸ್, ಎಂಚೊಲ್ಲರ್ ಮಾತೆರ್ಲ ಮಾತೆರ್ಲ ಸೌಖ್ಯ ಅಂದೇನುವೆ. ಇನಿ ಯಾನ್ ಬೀಟ್ರೂಟ್ ದ ಉಪ್ಪು ಕರಿ ಮಂತೊಂದುಲ್ಲೆ ಕೋಡೆ ಆಟಿದ ಅಮಾಸೆ ಇತ್ತುಂಡತೆ ಐತ ಕೋರ್ದ ಕಜ್ಪು ಒಂತೆ ಇತ್ತುಂಡು ಬೊಕ ಪುಂಡಿಲ ಇತ್ತುಂಡು. ಅಂಚನೆ ಒಂತೆ ಬೀಟ್ರೂಟ್ ದ ಉಪ್ಪು ಕರಿ ಮನ್ಪುಗ ಅಂದ್ ಇತ್ತೆ ಯಾನ್ ಬೀಟ್ರೂಟ್ ದ ಉಪ್ಪು ಕರಿ ಮಂತೊಂದುಲ್ಲೆ ಕಾಂಡೆ ಕಾಂಡೆ. ಅಂಚನೆ ಕೋಡೆದ ವಿಡಿಯೋಡು ಅಕ್ಷತನ ತಂಗಡಿನ ಲಾಗ್ ನು ಯಾನ್ ಪಂದಿತ್ತೆ ಪೋದು ಸಬ್ಸ್ಕ್ರೈಬ್ ಮನ್ಪುಲೆ ಲೈಕ್ ಮನ್ಪುಲೆ ಇಂದ್. ನಿಕುಲು ಮಸ್ತ್ ಜನ ಮಂತುದರ್ ಯಾನ್ ಕಮೆಂಟ್ ತೂನ ಗೊತ್ತಾಪುಂಡು ಎನ್ನ ಸಬ್ಸ್ಕ್ರೈಬರ್ ನ ಕಮೆಂಟ್ಸ್ ಐಟ್ ಮಸ್ತ್ ಉಂಡು. ಸೊ ಏರ್ ಪೂರ ಸಬ್ಸ್ಕ್ರೈಬ್ ಮಂತುದರ್ ನಿಕ್ಲೆ thank you so much. ಅಂಚನೆ ಏರ್ ಪೂರ ನನಲ ಅರ್ನ ಚಾನೆಲ್ ತೂತುಜರ್ ಪೋದು ಸಬ್ಸ್ಕ್ರೈಬ್ ಮನ್ಪುಲೆ ಯಾನ್ ಚಾನೆಲ್ ದ ಲಿಂಕ್ ನು ಪಾಡ್ದಿಪ್ಪುವೆ ಡಿಸ್ಕ್ರಿಪ್ಷನ್ ಡ್. ಇತ್ತೆ ಯಾನ್ ಬೀಟ್ರೂಟ್ ಪಲ್ಯ ಮಂತುದು ಬೊಕ ಕಾಂಡೆದ ಅವು ಉಂದೊಂದು ಬೇಲೆ ಇಪ್ಪುಂಡತೆ ಕ್ಲೀನಿಂಗ್ ಬೊಕ ಕುಂಟಾರ್ದುನ ಅವು ಪೂರ ಬೇಲೆ ಮಂತುದು ಬಸ್ಸ್ ಕ್ ಪಿದಾಡ್ದ್ ಬರ್ಪೆ. ಆನಿ ಒಂತೆ ಬರ್ಸ ಕಮ್ಮಿ ಇತ್ತುಂಡು ಕಾಂಡೆನ ಕಮ್ಮಿ ಇತ್ತುಂಡು ಬೊಕ ಬಯ್ಯಡ್ ಬೊಕ ಕುಡ ಸುರು ಆಂಡ್. ಎನ್ನ ವಿಡಿಯೋ ನು ಏರ್ ಪೂರ ಫಸ್ಟ್ ಟೈಮ್ ತೂವೊಂದುಲ್ಲರ್ ಬೊಕ ಏರ್ ಪೂರ ಸಬ್ಸ್ಕ್ರೈಬ್ ಮಂತುಜರ್ ಪ್ಲೀಸ್ ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪುಲೆ ಸಪೋರ್ಟ್ ಮನ್ಪುಲೆ ಅಂಚನೆ ಬೇತಕ್ಲೆಗ್ಲ ಶೇರ್ ಮನ್ಪುಲೆ ಪನೊಂದು ಯಾನ್ ಈ ಲಾಗ್ ನು ಕಂಟಿನ್ಯೂ ಮಂತೊಂದುಲ್ಲೆ. ನನ ಯಾನ್ ನಿಕ್ಲೆಗ್ ಶಾಪ್ ಪೋದಾಯಿ ಬೊಕ ತಿಕ್ಕುವೆ. ಇನಿ ಅಕ್ಷತ ರಜೆ ಅಂಚಾದ್ ತೂಲೆ ಶಾಪ್ ಡು ಯಾನ್ ದಾದ ಮಂತೆ ಅಕ್ಷತ ರಜೆ ಇಪ್ಪುನಗ ಪಂಡುದು. ಹಾಯ್ ಗೈಸ್, ಉಂದು ಮಧ್ಯಾಹ್ನ ಕಾಂಡೆ ಬೇಗ ಬತ್ತುದು ಪುರ ಆಂಡ್ ಮಧ್ಯಾಹ್ನ ಆಂಡ್ ಎಂಚ ಆಂಡ್ ಇಜ್ಜಿ ಮಧ್ಯಾಹ್ನ ಅದು ಉನಸುಲ ಆಂಡ್. ಇನಿ ಅಕ್ಷತ ರಜೆ ಅಂಚ ಬೋರು ಇಜ್ಜಿಂಡ ಅಡೆಗ್ 24 ಸಲ ಪೋಪಿನ ಬರ್ಪಿನ ಪೂರ ಇತ್ತುಂಡು. ಉನಸ್ ಮಂತುದು ಇತ್ತೆ ಕುಲೋ ಒಂದಿನ ವಿಡಿಯೋ ಮಂತ್ ಜತ ಕಾಂಡೆ ಯಾನ್ ಉಂದು ಏನೆ ಸ್ಟ್ಯಾಂಡ್ ದೀದ್ ಬುಡ್ತುನ ಬೀಟ್ರೂಟ್ ಉಪ್ಪು ಕರಿ ಮನ್ಪುನಗ ಬೊಕ್ಕ ಚೂರು ಕ್ಲೀನ್ ಮನ್ಪುನಗ ಆತೆ ಬೊಕ್ಕ ಮಂದಿಜಿ ವಿಡಿಯೋ. ಅಂಚ ಅಪ್ಸರದ ದನಿ ಪೇರ್ಂಡ ತೂಕ ಅಪ್ಸರ ಪಾರಪುಂಡ ಇಜ್ಜಂದೆ. ಬೊಕ್ಕ ಕೆಲವೆರ್ ಕಮೆಂಟ್ ಪಾಡ್ದಿತ್ತೆರ್ ಲೈವ್ ಲಾಗ್ ಮನ್ಪುಲೇಂದ್. ಯಾನ್ ಮುರಣಿ ತೂಯೆ ಒರ್ತಿ ಲಾಗರ್ ನಮ್ಮ ಕರಾವಳಿ ಕಿಚನ್ ಆರ್ ಮಂತಿತ್ತೆರ್ ಲೈವ್ ಲಾಗ್. ಲೈವ್ ಲಾಗ್ ಪಂಡ ಲಾಗ್ ಲೈವ್ ಬರ್ಪಿನ ಅವು ಎಂಚಂದ್ ಎಂಕ್ ಗೊತ್ತುಜ್ಜಿ ತೂಕ ಟ್ರೈ ಮನ್ಪುಗ. ಅಕ್ಷತಾಟಲ ಪಂದಿತ್ತೆ ಕೋಡೆ ರಡ್ಡ್ ಕಮೆಂಟ್ ಏತ ಬತ್ತಿತ್ತುಂಡು. ಟ್ರೈ ಮನ್ಪುಗ ಬರ್ರೆ ಆಂಡ ಎಂಚ ಗೊತ್ತುಂಡೆ ಮಧ್ಯಾಹ್ನ ಟೈಮ್ಗ್ ಬರೊಲಿ ಅಪ್ಸರ ಪೋನಗ ದಾಯೆ ಪಂಡ ಅನ್ನೆಲ್ಲ ತಿಕ್ಕುವೆರ್ ಅಕ್ಕಲ ತಿಕ್ಕುವೆರ್ ಪಾತೆರ್ರೆ ಅಕ್ಷತಲ ಯಾನ್ಲ ನಾಲ್ ಜನಲ ಒಟ್ಟಿಗೆ ಲೈವ್ ಬತ್ತುಂಡನೆ ಎಡ್ಡೆ. ಅಂಚ ಒಂಜಿ ಎಲ್ಯ ಪ್ಲಾನ್ ಉಂಡು ತೂಕ ಯಾನ್ ಅವು ಯೂಟ್ಯೂಬ್ ತೂದೇ ತೆರಿಯೊನೊಡ ಅತ್ತೆ ಅರ್ನ ಮುರನ್ ಲೈವ್ ಬತ್ತಿತ್ತಿನ ಅರ್ನ ಕಾಂಟ್ಯಾಕ್ಟ್ ಪೂರ ಇಜ್ಜಿ ಎನ್ನಡ ಎಂಚಂದ್ ಕೇಂಡ್ರೆ ತೂಕ ಎಂಚ ಆಂಡಲ ಲೈವ್ ಬರ್ಕ. ಯಾನ್ ಇತ್ನೆಟ ಇನ್ಸ್ಟಾಗ್ರಾಮ್ ಡ್ಲ ಲೈವ್ ಪೋತುಜಿ ಟ್ರೈ ಮನ್ಪುಗ ತೂಲೆ ಎನ್ನ ಗಾಯ ಇತ್ತು ಇತ್ತು ಆಂಡ್ ಇತ್ತೆ ಸರಿ ಆಂಡ್ ಒಂಚೂರು ಐಟ್ ಒಂಥರ ಅವು ನೀರು ತಾಗುಂಡತೆ ನಮ್ಮ ಐತೆ ದೆಕ್ಕುನಗ ಪತ್ತನಗ ಚೂರು ನೀರು ತಿಂದು ಬೇನೆ ದಾಲ ಇಜ್ಜಾತ್ ಕೈತ ಮಾತೆರ್ಲ ಪನ್ಪುನು ಧರ್ಮ ನಾಯಿನ್ ತೂವರೆ ಪೋದು ಧರ್ಮಗ್ ಪೆಟ್ಟು ಮಂತೊಂದಿತ್ತ ಪೆಟ್ಟು ಮಂತೊಂದಿತ್ತ ದಾದ ಪನ್ಪುನು ಅವೊಂಜಿ ಎನ್ನದ ಇಪ್ಪಂದು ಬೂರುವೆ ಅಂದ್ ಗೊತ್ತಾಪುಂಡು ನಂಗೆ ಬೂರ್ನಡ್ ದುಂಬು ಬೂರುವೆ ಅಂದ್ ಡಡಮ್ಮ ಅಂದ್ ಬೂರ್ದೆ ಅಲ್ಪ ಮಾತೆರ್ನ ಎದುರುಗತ್ತುಂಡೆ ಅಂಚ. ಸೊ ಅದು ಪೋಯಿನ ಪೋಂಡು. ಬೊಕ ಒಂಜಿ ಗುಡ್ ನ್ಯೂಸ್, ಆ ನಾಯಿದ ಕಾರುದಾರ್ ಉಂದು ರಬ್ಬರ್ ಬ್ಯಾಂಡ್ ಕೋಡೆ ದೈದೇರ್ಗೆ ಕೋಡೆ ಎಂಕ್ಲೆಗ್ ಔಟಿಂಗ್ ಇತ್ತುಂಡತೆ 3 ಗಂಟೆ ಆನಗ ಅಂಚ ದೈದೇರ್ಗೆ ಎಂಕ್ ದಾಲ ತೂವರೆ ಆತುಜಪ್ಪ ಏತ್ ಪೊರ್ತು 3 ಗಂಟೆಗೆ ಎಂಕ್ ಪಂಡೆ ಯಾನ್ ಮೂಲು ಬಿಜಿ ಇತ್ತತ ಅಂಚಾದ್ ತೂವರೆ ತಿಕ್ಕಿಜ್ಜಿ. ಅಕುಲು ಮಂಟೆಡ್ ಇಂಚ ಪತ್ತುದು ಕಲ್ಕಂಡಿಗೆ ನಾಯಿ ಒರಿ ಮೇರ್ ಮಿತ್ತುದಾರ್ ಜೆನೆಸಿಸ್ ಕೈತ ರಬ್ಬರ್ನ್ ಬ್ಲೇಡ್ ಕಟ್ ಮಲ್ತಿನಿಗೆ ಅಂಚ ಮಲ್ಲೆ ಇಜ್ಜಿ ಒಂಜಿ ತೆತ್ತೆರತ ಎಡ್ಡೆನೆ ಆಂಡ್. ದಾಯೆ ಪಂಡ ಐತ ಕಾರ್ ಇಜ್ಜಿಂಡ ಕುರಿದು ಕಟ್ ಆಪುಂಡು ಪನ್ಪೆರ್ ಕಾರ್ ರಬ್ಬರ್ ಬ್ಯಾಂಡ್ ಪಾಡ್ದ್ ಇತ್ತಿಂಡಗೆ. ಅಂಚ ಒಂಜಿ ಎಡ್ಡೆ ನ್ಯೂಸ್. ಅಕ್ಷತಾಗ್ ಗೊತ್ತುಂಡಾ ಗೊತ್ತಿಜ್ಜಾ ಗೊತ್ತಿಜ್ಜಿ. ಯಾರ್ ಅಕ್ಷತ ಇನಿಲ ರಜೆ ಎಲ್ಲೆಲ್ಲ ರಜೆ ಎಂಕ್ ಬೋರ್ ಆಪುಂಡು. ಒಂಜಿ ದಿನ ರಜೆನೇ ತಡೆತೊಂಡ್ರೆ ಆಪುಜಿ ನನ್ 2 ದಿನ ರಜೆ ಪಾಡ್ದೆರ್ ಪಂಡ ಅರೆಗ್ಲ ಆತೆ ಯಾನ್ ರಜೆ ಪಾಡ್ನಗ ಆರ್ಲ ಮುರಡಿ ಪಂಡೆರ್ ಇರ್ ರಜೆ ಪಾಡ್ನಗ ಎಂಕುಲು ಅಂಚನೆ ಆಪುಂಡು. ಅಂಚ ಗೈಸ್ ತುಕ 2 ದಿನ ಬೇಗ ಪಾಡಂದು ಎನ್ನುನ ಬೇಗ ಹೊರ ಬಯ್ಯ ಆಡಂದು ಎನ್ನುನ ನನ ತೂಕ ಅಪ್ಸರ ಪಾರಾಂಡ ತಿಕ್ಕುವೆ ಇಜ್ಜಿಂಡ ಬಯ್ಯಡ್ ತಿಕ್ಕುಗ ಗೈಸ್. ಹಾಯ್ ಫ್ರೆಂಡ್ಸ್, ಯಾನ್ ಇಲ್ಲಡೆ ಬೈದೆ ಇನಿ ಒಂಜಿ ಬೊಲ್ಕಿರ್ತುಲೆ ಬರ್ಸಜ್ಜಿ ಅಂಚ ಮಸ್ತ್ ಟೈಮ್ ಆಂಡ್ ಗುವೆದಂಚಿ ಪೋಂದೆ. ಸೊ ಇನಿ ಪೋಕ ಪಂದ್ ನಿಕ್ಲೆಗ್ಲ ತೋಜಾಗ. ನೀರು ಬರ್ಸೆಪ್ಪನಾಗ ಶೋಕ್ ಇಪ್ಪುಂಡು ಗಮ್ಮತ್ ನೀರು ಇಪ್ಪುಂಡು ಇನಿ ಒಂತೆ ಉಂಡು ನೀರು ಪಲ್ಲ ನಿಕ್ಲು ಫಸ್ಟ್ ವೀಡಿಯೋ ತೋದಿಪ್ಪರಿ ಯಾನೊರ ಸ್ಟಾರ್ಟಿಂಗ್ ಬರ್ಸ ಸುರುವಾನಾಗ ತೋಜದಿತ್ತೆ ಇತ್ತೆ ತುಂಡ ಫುಲ್ಲು ಪಾಮಜಿ ಪಾಮಜಿ ಆತು ದೇವ್ನೊಂಜಿ ಪಲ್ಲ ಮೀನುಲ ಆತನ ಮೀನುಲು ಪೂರ ಆದಿಪ್ಪ ಯಾನ್ ಬರಂತೆ ಇತ್ತು ಟಾಪ್ ಮಾಡಿ ದುಂಬು ಎಲ್ಲಿಪ್ಪುನಗಂಡ ನಾವು ಬರೊಂದು ಪೋವೊಂದು ಬರೊಂದು ಪೋವೊಂದೇ ಇಪ್ಪೆದ ಒಂದು ಕಂಡ ಕಂಡೋಡು ಒಸಾರೆ ಫುಲ್ ಒಸರ್ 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 ನೆಟೆ ಪೂರ ಬಲ್ಲೆ ಇತ್ತು ನಂಚ ಅದಿ ಮುರಣಿ ಬೈಜಾಂಡ್ ಒಂದು ಮಾಮಿಲ ಮಾಮೂಲ ಕ್ಲೀನ್ ಮತ್ತನಿಗೆ ಅದೇ ನೀರು ಯಬ್ಬಾ ನೆಟೆ ಎಂಚ ಪೋಪುನಂಚ ನೆಟೆ ವಯರ್ ಪೂರ ಉಂಡು ಪಂಡೇರು ಮಾಮಿ ಒಂದು ಕಮ್ಮದ ವಯರ್ ಬಗ್ಗೊಂದು ಪೋಡು ಅಲ್ಲಿ ಅಲ್ಪ ಉಂಡು ಗುವೆಲ್ ಉಂದು ಪೂರ ಪಾಚಿ ಪಾಚಿ ಎಂಚ ಪೋಪುನು ಪೋಪುನು they ಗುವೆಲ್ ಮಿಂಚಿಡ್ದು ಬರ್ಪುನ ಒಸರ್ ನೀರು ಬೊಕ್ಕ ಗುವೆಲ್ದ ನೀರು ಬಸ್ ಒಸರ್ ನೀರು ಅದು ಇಂಚ ಪೋಪುನು ಉಂದು ಈ ಸರಿ ಇತ್ತು ಗುಂಡಿ ಮಂತಿನ ತೋಡು ನಿಜಿಂಡ ಈತ ಇತ್ತುಂಡು ಎಲ್ಲಿ ಒಂದು ಮಿತ್ತಿಜ್ಜಿ ಅವು ತಿತ್ತಿಜ್ಜ ಗುವೆಲ್ ಶೋಕ್ ತೋಜುನತ ಇದು ಪೂರ ಮರ ಒಂದು ಸೆಡ್ ಪಂಪುದ ಅಲೇ ನಮ್ಮ ಇಲ್ಲಿ ತೋಜುಂಡತೆ ಅಲೇ ನೆಟೆ ಪೂರ ಮೆಮೊರಿ ಎಂಕುಲು ಎಲ್ಲಿಪ್ಪುನಗ ಗೊಬ್ಬುದುನ ಪತ್ತುದನ ಪೂರ ಕುಂಟಾಡ್ತೊಂದು ಪೂರ ಶೋಕ್ ಒಂಥರ ತೂವರೆ ಟಾಮಿ ಎನನ್ ತೂತುಜಿ ಇಜ್ಜಿಂಡ ಐತೊರ್ತು ಪಾರ್ಬೈದು ಒಂದು ಗುಂಡಿ ಆತು ನೀರು ಬೂರ್ದು ಪಂಡ ದುಂಬು ಬರ್ಸೊಗು ಮಸ್ತ್ ಬರ್ಪುಂಡತ ಅಡೆ ಮೀನು ಆತುಂಡು ಮೀನು ಮೀನು ಪೂರ ಉಂಡು ಅಲ್ಲೇ ನವಿಲು ತೋಜುಂಡು ನಿಕ್ಲೆಗ್ ಶೋಕುಂಡತ ರಡ್ಡ್ ಇತ್ತುಂಡು ಅಂಚಿನ ಟಾಮಿ ಗಿಡ್ತೊಂದಿತ್ತೆ ಅಕ್ಲೆ ಅಂಚ ಗೈಸ್ ಒಂದು ಪೂರ ನೀರು ಪಚಕ್ ಪಚಕ್ ಒಸರ್ ಮತ್ತೆ ಬತ್ತುಂಡ ಕಾರ್ ಎನ್ನ ಇತ್ತೆ ಕಾರ್ ನಂಜಿ ತಿನ್ಪುಂಡು ದಿನೋಲ ಕೆಸರು ಡ್ಯಾಮ್ ಪೋಪುನತೆ ಅಂಚ ಗುವೆಲ್ದಡೆ ಬತ್ತುದು ತೂದಾಂಡ್ ನನ ಪೋಯ್ ಇಂದುಲ ಒಸರ್ ಒಸರ್ ನೆಟ್ಟುಲ ಮೀನಿಪ್ಪು ಮಾತ್ರ ಇತ್ತೇಲೆಲ್ಲೆಪ್ಪು ಮೀನು ನನ ಮಲ್ಲವು ಮೀನು ಅದೇ ತೋಜುಂಡು ಮೀನು ನಿಕ್ಲೆ ತೋಜುಂಡ ಎಲ್ಲೆಲ್ಲೆ ಉಂಡು ಮೀನು ನೆಟ್ಟು ತೋಜಿ ವೀಡಿಯೋಡು ಲೋ ಶೋಕುಂಡು ಮೀನು ಎಂಕುಲು ದುಂಬು ಎಲ್ಲಿಡು ಮೀನನ್ನು ಪತ್ತುದು ಬಾಟ್ಲಿಗ್ ಜಿಂಜಾದ ಪೂರ ದಿಯೊಂತ ಎಲ್ಲಿಪ್ಪುನಗದ ಸ್ವೀಟ್ ಮೆಮೊರೀಸ್ they ಕುಡೊಂಜಿ ಇತ್ತುಂಡ ಅಲೆ ಅವ್ಲು ಕುಡೊಂಜಿ ರಡ್ಡುಲ್ಲ ಮಲ್ಲ ಗರಿತ ಐಕಲ್ ಮೀನನ್ನು ತಿನ್ಪುನ ಅಕ್ಲು ಈನ ತಿನ್ಪನ ನೆಟ್ಟು ಮೀನಾದಿಪ್ಪಂದ ಶೋಕುಂಡತ ನವಿಲು ಗರಿ ಬುಡ್ಪಾದೊಡು ಮುರಾಣಿ ಬುಡ್ಪಾದ ದೆಟ್ಟು ಪಾಮಾಜಿ ಬರ್ತದೆ ಫೋಟೋ ಫುಲ್ಲು ಒಂಜಿ ಪಲ್ಲದ ಲೆಕ್ಕ ಆತೆ ಇನಿ ಒಂತೆ ಬೊಲ್ಕಿರಿತ್ತು ನಂಜ ಅದು ಬರ್ಕಾಂದ್ ಮನಸ್ಸುಲಾಂಡ್ ಬೊಕ ಅಲ್ಪ ಕೆತ್ತುದ್ಲೆತ್ತೆರತ ಬರ್ಕಂದಾಂಡ್ ಟಾಮಿಯ ಉಲ್ಲೆ ಜಾಲುಡ್ ಮಾಮಿನಕಲ್ನ ಮಾಮಿನಡೆ ಬತ್ತಿತ್ತೆ ನನ್ನ ಪೋಪುನು ದೊಡ್ಡಮ್ಮನಡೆ ಟಾಮಿ ಟಾಮಿ ಬಲ ಬಜ್ಜೆ ಬತ್ತೊಂದು ಮನ್ಪತಿಲ್ಲ ಖುಷಿಗೆ ಇನಿ ಬಿಡ್ದೆ ಬಿಡ್ತು ನಾನು ಇಡೀ ದಿನ ಉಂತುಲೆ ಯಾನ್ ಪಿದಡಿಯ ಇಲ್ಲಡೆ ಯಾನ್ ಇಂಚ ಮಾಮಿನ ಪಿರ ಅಡೆ ಅದು ಪೋಂದುಲ್ಲೆ ದೊಡ್ಡಮ್ಮನಡೆ ಇಂದೆನೊರಿಯನ್ ಕಟ್ಟರ ಜಾಗ ಇಜ್ಜಿ ಎನ್ನ ಪಿರಾಡೆ ಬರೊಂದುಲ್ಲೆ ಪೋ ಪೋಯಿಲಡೆ ಪೋ ಪೋ ಪಂಡ ಪೋಡು ಪೋ ಪೋಪೆ ಬೊಕ್ಕ ಕೂಡ ಬರ್ಪೆ ಪಿರಾಡೆ ಬೆ ನೆಟೆ ನೀರೆ ನೆಟೆ ಸಾದಿ ಎಂಚ ಉಂಡು ಗೊತ್ತಿಜ್ಜಿ ತೂಕ ಪೋಂದು ತೂಕ. ಉಂದು ನಮ್ಮ ಕಿ ಅಲ್ಲೇ ಅವು ಕುತ್ತುನ ಆಟಿ ತಮಾಸೆಗ್ ನಡುಟು ಕುಟ್ಟುತುಂಡತೆ ಕುತ್ತುತುಂಡತ ಕಾಯರ್ದ ಕೋಲ್ಲ ಉಂಡು ಮುಳ್ಳು ಬಜ್ಜಿ ಪೂರ ಅಂಚೆ ಬೂರ್ದು ತೋಡು ಬೂರ್ಂಡ ಪೋಂಡು ನೆಟೆ ಅಂತೆ ಸಾದಿ ಮುರ್ಕುಂಡು ಕಾರ್ ಬೋ ಪೋಡಿಗೆಲ ಇದೆ ತೋಡು. ಇಂದುಲ ನಮ್ಮ ಕಂಡ ಪೋಯನಿಲ್ಲಡೆ ಪೋ ಪೋ ಇಲ್ಲಡೆ ಪೋ. ಇಟ ಪುನಿ ಸಾದಿ ಒಂದು ಗೊತ್ತಾಗ್ತದೆ ಪುನಿ ಪೂರ ಪೋತು ಇಟ ಭಕ್ತಿ ಅನ್ ಕೆತ್ತಿ ಅಂಚಾದೆ ಪೋತಲ್ಲಿ ಚೂರು ಮುಟ್ಟಾಪುನತ ಅಂದ್ ಬತ್ತೆ ಈಕೆ ಸೈಡೆ ಪೋಡ ಇವನ್ ಮಾರ್ಗೋಗಿ ಪೋಪೆ ಒಂದು ಐಜಿ ಇಂಚಿನ ಸಾದಿ ಮಾಡಿ ಅರ್ಧವೇ ಬೆಸ್ಟ್ ಇತ್ತು ದೂರ ಆತುಂಡಲ್ಲ ಇಂಬೆ ತುಲಿ ಇಂಬೆ ಎನ್ನ ಪಿರಾಡಿ ಒಂಚಿ ಪೋಂಡಲ ಆಯ್ನ ಕಟ್ಟರವಳು ಜಾಗಜ್ಜಿ ಪಂಡ ಬೇಲೆ ಇನ್ನಿಡ್ದು ಶುರು ಮಂತದಿರು ಬೇಲೆ ಬೇಕುಲು ಬೈದಿರು. ಬೋಡ ಸೀರ ಒಂದು ಒಂಜಿ ಡೈಲಾಗ್ ಉಂಡತ ಅವು ಅಂಚ ಆಂಡ್ ಎಂಕ್ ಯಾನೆ ಪನೊನ್ಲಕ್ಕ ಅಂದೆ ಕಾರ್ ತೂಲೆ. ಮಾಮಿ ಪಂಡೇರ್ ಅಲ್ಪ ಸಾದಿ ಎಡ್ಡೆ ಇಪ್ಪ ಅಂಡಲ ಪೋಯಿ ತೂಕ ಅಂದ್ ಬತ್ತಿ ಪೋ ಟಾಟಾ. ಅಂದು ಡೈಲಿ ಪೋಪುನವೇ.